ಮಾಂತರೆಗಳ ಹೋಮ್ ಫುಡ್ ಟ್ರಾವೆಲ್ ಸ್ವಾಗತ. ಇನ್ನೊಂದು ಹೊಸ ಐಟಮ್ನ ಬರೋದಿಲ್ಲ ದಾಯ್ತಂದು ಪಂಪದೆ ನಿಗಲೆ ತೂಲೆ ನಾನು ಆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಪಕ್ಕದ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿದ್ರೆ ವಿಡಿಯೋ ಪೂರ್ತಿ ಲಾಸ್ಟ್ ಮಟ್ಟ ತೂಲೆ ತೂಕ ವಿಡಿಯೋ ಸ್ಟಾರ್ಟ್ ಅಂತ ಬರೀ. ಹೋಮ್ ಮೇಡ್ ಸೇಮಿಯಾ ಪಾಯಸ ತುಕ ಇಂಚ ಮಾಡ್ಕೊಂಡಂದಕ ಬುಲಿ ಫಸ್ಟಿಗೆ ಒಂಜಿ ಬೌಲ್ದೆ ತಂದು ಚೂರ ತಾರದ ಎಣ್ಣೆ ಪಾಡ್ದು ಸೇಮಿಗೆನ ಫ್ರೈ ಮಾಡ್ಕೊಡು. ಒಂಜಿ 2 ಮಿನಿಟ್ ಆಪನತ್ತು ಸೇಮಿಗೆನ ಫ್ರೈ ಮಾಡ್ಕೊಡು. ಒಂಜಿ ಬ್ರೌನ್ ಕಲರ್ ಬರ್ಪನೊಟ್ಟ ಸೇಮಿಗೆ ಫ್ರೈ ಮಾಡ್ಕೊಳ್ಳಿ. ಬುಕ್ಕ ಒಂಜಿ ಪಾತ್ರದಂತೂ 300 ml ಆಪನತ್ತೆ ಪೇರು ಬೊಕ್ಕ ಆತೆ 300 ml ನೀರು ಸೇರ್ಪದು ಬೆಚ್ಚ ಐರದಿಡ್ಲೆ. ಅಂಚನೆ ಈ ವಿಡಿಯೋ ಪೂರ್ತಿ ಲಾಸ್ಟ್ ಮುಟ್ಟ ತೋಲೆ. ಅಂಚನೆ ನಿಗ್ಲೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರಲೆ. ಅಂಚನೆ ನಿಗ್ಲ ಫ್ರೆಂಡ್ಸ್ನಾಗ್ಲೆ ಶೇರ್ ಮಲ್ಪಲೆ. ನಾನು ಅಂಚಿನ ವಿಡಿಯೋ ಕೊಡತ್ತೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪಕ್ಕದ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ. ನಮ್ಮ ಪೇರು ಬೆಚ್ಚ ಅಂದು ಐಕ್ ಸಾಗು ಪಾಡೋಡು. ಸಾಧಾರಣ 200 ಗ್ರಾಮ್ ಆಪನತ್ತು ಸಾಗು ಏನೈನು ನೆನೆಯರ ಪಾಡ್ತೆ. ಒಂದು ಅರ್ಧ ಗಂಟೆ ನೆನೆಯರ ಪಾಡೋದು. ಬುಕ್ಕ ಸೇಮಿಗೆ ಪಾಡೋಡು. ನಾವು ಫ್ರೈ ಮಾಡ್ತಿದ್ದಿಲ್ಲ ಸೇಮಿಗೆ ಪಾಡೋಡು. ಸೇಮಿಗೆ ಪಾಡ್ದು ಎಡ್ಡೆ ಮಿಕ್ಸ್ ಮಾಡ್ತು ಬರೋಡು. ಎಡ್ಡೆ ಕೊದಿತ್ತೊಂದು ಬಣ್ಣಗ ಸಕ್ಕರೆ ಬಾಡೋಡು. ಸಕ್ಕರೆ ಅಂಚ ಚೂರು ಉಪ್ಪು ಬೊಕ್ಕ ಏಲಕ್ಕಿ ಪೊಡಿ. ಏಲಕ್ಕಿಲ್ಲ ಸಕ್ಕರೆಲ್ಲ ಮಿಕ್ಸಿಡ್ ಜಾರಡಬಾರ್ದು ಪುಡಿ ಅಂತ ನಾವು. ಬೊಕ್ಕ ಗ್ಯಾಸ್ ಚೂರು ಎಲ್ಲೆ ಮಂತದ್ದು ದಿನ ನೋಡು. ಐಕ್ ಒಡೆನ ಕ್ಯಾಶುಲ ದ್ರಾಕ್ಷೆಲ ಬೀಜಲ ದ್ರಾಕ್ಷೆಲ ಒಂಜಿ ಎಣ್ಣೆಟ ಫ್ರೈ ಮಾಡ್ದ ದಿನ ನೋಡು. ಒಂಜಿ ಚೂರು ಬ್ರೌನ್ ಕಲರ್ ಬರ್ಪ್ ನೋಟ ಬುಕ್ಕ ಬೋಡನತ್ತು ನೀರು ಕುಟೋಲ್ನೆ ಬೆಚ್ಚ ನೀರು ಕುಟೋ ನೋಡು. ವೈಟಿಗೆ ದ್ರಾಕ್ಷೆಲ ಬೀಜಲ ಬಾಡದು ಎಡ್ಡೆ ಮಿಕ್ಸ್ ಮಾಡ್ಕೊಡು. ಸಕ್ಕರೆ ಅರ್ಜೆಂಡ ಚೂರು ಪಾಡೋಲ್ನೆ. ನಮ್ಮ ಪಾಯಸ ರೆಡಿ ಒಂದು ಬರ್ತದೆ. ಒಂಜಿ 5 ಮಿನಿಟ್ ಕೊದ್ದಿತ್ತಾನೆ ಯಾರು. ಅಂಚನೆ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದ್ರೆ ನನಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪಕ್ಕಡುತ್ತ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ. ಅಂಚನೆ ಈ ವಿಡಿಯೋ ನಿಗ್ಲ ಇಷ್ಟ ನಿಗ್ಲ ಫ್ರೆಂಡ್ಸ್ನಾಗ್ಲ ಶೇರ್ ಮಾಡ್ಪೆ. ನಾನು ವಿಡಿಯೋ ಹಿಡ್ದಕ್ಕೆ ಮಾತಾಡ್ಲ ಬಾಯ್. ಈ ವಿಡಿಯೋ ನಿಗ್ಲ ಇಷ್ಟ ನಿಂಗಿರತ್ತೊಂದಿಲ್ಲ. ನಾಳೆ ಇಂಚಿನ ವಿಡಿಯೋಗೆ ಬಾಡತ್ತೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪಕ್ಕಡುತ್ತ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ. ಈ ವಿಡಿಯೋ ನಿಗ್ಲ ಇಷ್ಟ ಅಂದಿರತ್ತಂದ್ರೆ ಅಂಚನೆ ನಿಗ್ಲ ಫ್ರೆಂಡ್ಸ್ನಾಗ್ಲ ಶೇರ್ ಮಲ್ಪಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಾನು ಹೊಸ ಐಟಮ್ ಆತನ ಮಾತ್ರ ಧನ್ಯವಾದ.